ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಒಂಜಿ ವಿಡಿಯೋ ಏನು ಮಲ್ತದಿತ್ತೆ ಕೂಡ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ. ಪಲಾತನ್ ಬರ್ಸ ಪೊರ್ತು ಬರ್ಪುನೇನಿಲ್ಲ ಗೊತ್ತುಜ್ಜಿ. ತುಲೆ ತವತೆದ ಗಿಡ ಏತು ಬೈದನ್ ಬಂದು ಮುರನಿ ತುನ ಕಿನ್ನ ಎತ್ತನಿತ್ತೆ ಈತು ಬೈದನ್ ಪೂರ ನೆಲಕ್ಕೆ ನಡ್ಪೊಡಿತ್ತೆ. ಒಂದು ಲಾಸ್ಟ್ ವಿಡಿಯೋಡು ತೋಪದಿತ್ತೆ ಒಯ್ಟ್ ದೆತೊಂದಿನ ಪಂದು ಒಂದು ಎಂಚ ಯೂಸ್ ಮಲ್ಪಂಡಿತ್ತೆ ತೋಪವೆ ನೆಟ್ ಬರೆತೇರು ಎಂಚ ಯೂಸ್ ಮಲ್ಪಂದು. 1 ಲೀಟರ್ ನೀರಿಗೆ 3 ml ದಾಟಿ ಯೂಸ್ ಮಲ್ಪೊಡು. ಬೊಕ್ಕ ಸ್ಪ್ರೇಲ ಮಲ್ಪೊಲಿ ಡೈರೆಕ್ಟ್ ಗಿಡದ ಬುಡಕ್ಲ ಪಾಡೊಲಿಂದು ಕಾಂಡೆ ಸುರದೆ ಅವಡ್ಡ ಯೂಸ್ ಮಲ್ಪೊಡು. ಇದನ್ನ ಬೈಯಾಡು ಸುರೆಸ್ತಾಯಿ ಬೊಕ್ಕ ಯೂಸ್ ಮಲ್ಪರೆಗ್ ದೊಂಬು ಇಪ್ಪುನಗ ಪೂರ ಯೂಸ್ ಮಲ್ಪರೆಗ್ ಇಜ್ಜುಂಡು. ಒಂದು 21 ದಿನಕ್ಕೊಂದ್ಸಲ ಪಾಡ್ರೆಗ್ ಸ್ಪ್ರೇ ಮಲ್ಪರೆಗ್ ಇತ್ತೆ ಏನು ಪಾಡ್ದು ತೋಪವೆನಿಗಲೆಗ್. ಒಂದು ಸ್ಪ್ರೈಟದ ಬಾಟ್ಲಿಗೆ ತೊಂದೆ ಒಂದು 750 ml ಏನು 500 ml ದಾತು ನೀರಿಗೆ ತೊಂದೆ ಇಂಕೊಂತೆ ಅವು 1 ಲೀಟರ್ಗೆ 3 ml ಪಾಡ್ರೆಗೆ ಯಾನು ಅರ್ಧ ಲೀಟರ್ ಮಾತ್ರ ಗೆತ್ತೊಂದೆ ಇಂಚ 1 ml ಪಾಡುವೆ ಮುಂದೇನು. ಫಸ್ಟ್ ಫುಲ್ ಶೇಕ್ ಮಲ್ಪದು ಯೂಸ್ ಮಲ್ಪೊಡು. ನೆಟ್ಟಿತ್ತೆ ಪಾಡಿಯೆ ಫುಲ್ ಮಲ್ತೆ ಇತ್ತೇನು ಸ್ಪ್ರೇ ಹಾಕುನ ಬಾಟ್ಲಿಗೆ ಪಾರ್ದು ಚುಚ್ಚುರೆ ಸ್ಪ್ರೇ ಮಲ್ಪೆ ಗಿಡಕ್ಲೆಗ್ ಪೂರ. ಏನು ಒಂದೊಂದು ಬಾಟ್ಲಿಗೆ ತಂದೆ ಸ್ಪ್ರೇ ಹಾಕು ನಂಚಿನ ಬಾಟ್ಲು ಗಿಡಕ್ಲೆ ಪೂರ ಹಾಕುಗ ಸ್ಪ್ರೇ. ಮತ್ತೆ ಪೂರ ಗಿಡಕ್ಕೆ ಚುಚ್ಚುರೆ ಸ್ಪ್ರೇ ಮಾಡ್ಕೊಡಿ. ಜಾಸ್ತಿ ಪಾಡು ಗುರ್ಚಿಂಗು ಫಸ್ಟ್ ಯೂಸ್ ಮಾಡ್ತೀನಿ ಅದು ಗೊತ್ತಿರ್ತದೆ. ಪೀರೆದ ಗಿಡಟ್ಟು ಪೂ ಆತಂಡು ನೆಕ್ಲ ಬುಡ್ಕ ಈ ಗಿಡಕ್ಲ ಒಯ್ಕ್ಲಾಪುಂಡು ಓ ಗಿಡಕ್ಲ ಪೂತ ಗಿಡಕ್ಲಾಪುಂಡು. ನೆಕ್ಲ ಬುಡ್ಕ ಒಂದು ಮುಂಚಿದ ಗಿಡ ಫುಲ್ ಕತ್ತ ಲ್ಯಾಂಡ್ ಐತಾರ ಇಂಚ ಪೋಂಡ್ ಬಂದೆ ಗೊತ್ತಾಯ್ಜಿ ಅಂಚ ಫುಲ್ ಕತ್ತಲೆ ಬತ್ತುಂತುಲೆ ಗಂಟೆ ಆಜಾರ ಆ್ಯಂಡ್ ಗಿಡಕ್ಲೆ ಪೂರ ಪಾಡಿಯೆ ಸ್ಪ್ರೇ ಹಾಕಿ. ಈ ವಿಡಿಯೋಗೆ ಏನು ಮಲ್ತೊಂದುಲ್ಲೆ ಎನ್ನ ವಿಡಿಯೋನಿಗೆಲ್ಲಕ್ಕೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ. ಥ್ಯಾಂಕ್ ಯು.